ನೆಟ್ವರ್ಕ್ ಪ್ರಾಬ್ಲಮ್. ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾರೆ. ലൈവ് കട്ടാണ്ട്. అనసూయ అక్క సరే అండి ఇత ಬೇತನೆ ಮಲ್ತೀನಿ ಮಾರ್ರೆ. ಹಾಯ್ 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 ಅಣ್ಣ ಹಾಯ್ ಅಶೋಕ್ ಅಣ್ಣ ಪಲ್ಲೆ ಅವು ಲೈವ್ ಕಟ್ಟ ಅಂಡಿ ದಾದಾನಿ ದಾದನ್ ಗೊತ್ತುಜಿ ನೆಟ್ವರ್ಕ್ ಪೋಯಿನ ದಾದನ್ ಗೊತ್ತುಜಿ. ಲೈಕ್ ಕೊರ್ಜಡ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಅವಿ ಬೊಲ್ಪು ವಯರ್ ಪನಂದುಲೆ ಸತೀಶ್ ಅಣ್ಣ ಅತ್ತಿಯ ಸತೀಶ್ ಅಣ್ಣ ಬೊಲ್ಪುಲತ್ತು ವಯರ್ಲತ್ತು ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ ವಯರ್ ಹತ್ತು ನೆಟ್ವರ್ಕ್ ಲತ್ತು ಲೈಕ್ ಕೊರ್ತಾ ಇತ್ತೆ ಕೊರಿಯರೇ ಅನಸೂಯ ಅಕ್ಕ ಎಕಡ್ದ ಬುಡ್ಲೆ ಇತ್ತೆ ಕೊರಿಯರೇ. ಓಕೆ ಓಕೆ ಕೊರಿಯರ್ಡ ಥ್ಯಾಂಕ್ ಯು ಕೇರ್ ಕೊರ್ಜಾರು ಅಶೋಕಣ್ಣ ಕೊರಿಯರ ಬದನೆ ಪನಂದುಲ್ಲೇರು ಬದನೆ ಎತ್ತ ಅನಸೂಯ ಅಕ್ಕ. ನೆಟ್ವರ್ಕ್ ಪ್ರಾಬ್ಲಮ್ ಪನ್ನೆ ಎಂದಂದಿಯ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಶೋಕಣ್ಣ ಲೈಕ್ ಕೊರಿಯರೇ. ಸತೀಶ್ ಅಣ್ಣೆಲ್ಲ ತೆಲ್ತೊಂದುಲ್ಲೇರು ಅನಸೂಯ ಅಕ್ಕ ಸುರುಕೆ ಕೊರ್ತೆ. ಓಕೆ ಓಕೆ ಎಕಡ್ದ ಲೈವ್ ಗತ್ತು ಎಂದ ಲೈವ್ ಕೊಡ್ತಾರತ್ತೆ. ಓಕೆ ಓಕೆ ಥ್ಯಾಂಕ್ ಯು. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ ಅಶೋಕನೇ ಲೈಕ್ ಫಸ್ಟ್ಗೆ ಪನ್ನೊಂದುಲ್ಲೇರು. ಓಕೆ ಓಕೆ ಕೊಡ್ತಾರಾ. ಓಕೆ ಓಕೆ ಥ್ಯಾಂಕ್ ಯು. ಮೂಜಿ ಜನ ಬರ್ತಾರೆ, 3 ಜನ ಲೈಕ್ ಕೊಡ್ತಾರೆ. ಥ್ಯಾಂಕ್ಸ್. ನೆಟ್ವರ್ಕ್ ಪ್ರಾಬ್ಲಮ್ ಲೈವ್ ಕಟ್ಟಾಂಡ್ ತೋಜುಂಡು. అనసూయ అక్క దాదే స్పెషల్ ఉంది అశోక్ అన్నకి ಏನೊಂದುಲ್ಲೇರು. అనసూయ అక్కಗೆ దాదా ಸ್ಪೆಷಲ್ಗೆ ಇತ್ತೆ ದೈಕೆ. ಓಕೆ ಓಕೆ అనసూయ ಅಕ್ಕ ಓಕೆ ಥ್ಯಾಂಕ್ಸ್ ಅವೆ ಲೈಕ್ ಕೊರ್ನಾಕ್ ಇತ್ತೆ ದೈಕ್ಲ ಕೊರಿಯಾರು. అనసూయ అక్కಗೆ దాదే ಸ್ಪೆಷಲ್ ಅಂದಕ್ಕೆ ಏನೊಂದುಲ್ಲೇರು ಅಶೋಕ್ ಅನ್ನೆ. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ ಲತ್ತಂಡೆ ಉಪ್ಪುಗಾರಿ ಅಶೋಕನ್ನ అనసూయ ಅಕ್ಕಗೆ ಲತ್ತಂಡೆ ಉಪ್ಪುಗಾರಿ ಅವೇ. ತಲೆದಿಂಬು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಆರ್ನ ಮಂದೇರಿ ಆಂಡ್ ಪಜೆ ಆಂಡ್ ಇತ್ತೆ ತಲೆದಿಂಬು ಪನೊಂದುಲ್ಲೇರು. ಅವೇ ನೆಟ್ವರ್ಕ್ ಸತೀಶ್ ಅನ್ನೆ ಜೆತ್ತಿರತ್ತ ಅಂಚ ಪಜೆ ಆಂಡ್ ಮಂದೇರಿ ಆಂಡ್ ತಲೆದಿಂಬು ಆಂಡ್ ಇತ್ತೆ ನನ್ನ ಜೆಪ್ಪುಲೆ ಸತೀಶ್ ಅಣ್ಣ. ಅಶೋಕನ್ನೇ ವೇಗ ವೆಜ್ಜ ಹಾಕೇನೆ ಅಂದಿಗೆ ವೆಜ್ ಲತ್ತಂಡೆ ಉಪ್ಪುಗಾರಿ ವೆಜ್ ಸತೀಶನೇ ತೆಲ್ತೊಂದುಲ್ಲೇರು. ಸತೀಶನ ತರೆ ಮೀಟರ್ಲೆ ನೆಟ್ವರ್ಕ್ಗೆ ಸತೀಶನ್ನ ತಾರೆಗೆ ಮಿತಾರ್ಲೆ ನೆಟ್ವರ್ಕ್ಗೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ತಾರೆಗೆ ಮಿತವಡ್ಗೆ ನೆಟ್ವರ್ಕ್ ಇಜ್ಜಾತ ಎಂಕ್ ನೆಟ್ವರ್ಕ್ ಇಜ್ಜೆ ಅಶೋಕ್ ಅನ್ನ ಎನ್ನ ನೆಟ್ವರ್ಕ್ ಪೋಯ್ನೆ ಆರ್ನಂಡು ಎಂಕಲ್ನ ಇಲ್ಲಾಡು ಇಜ್ಜಿ ಅಂದು ಅವು ದಾದ ಪನ್ಲೆ ಪಂದ್ರೆ ಸತೀಶ್ ಅನ್ನ ಈರ್ನ ಇಲ್ಲಾಡ್ಲ ಉಂಡಿಯೇ ಇಲ್ಲಾಡು ಉಂಡೇ ಉಂಡು ಎನ್ನ ಇಲ್ಲಾಡ್ಲ ಉಂಡು ಮಾತೇರ್ನ ಇಲ್ಲಾಡ್ಲ ಉಂಡು ಅವು ಅಗತ್ಯವಾದ ಬೋಡೆ.
ಎಂಕ್ ರಡ್ಡ್ ಟವರ್ ಕೈತಲ್ ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಸತೀಶ್ ಅನ್ನಗ್ ನೆಟ್‌ವರ್ಕ್ ಗ್ ಪ್ರಾಬ್ಲಮ್ ಇಜ್ಜಿ. ರಡ್ಡ್ ಟವರ್ ಕೈತಲ್ ಉಂಡು. ಅಶೋಕ್ ಅನ್ನೆ ಯಾನ್ ಇಲ್ಲಡೆ ಇಜ್ಜಿ ಪನೊಂದುಲ್ಲೆರ್. ಈರ್ ಇಲ್ಲಡೆ ಇಜ್ಜಿಂಡಲ ಒಲ್ಪೊಲ್ಲರ್. ಇರು ರೂಮ್ ಡಿತ್ತಡಲ ಇರೆಗ್ ಬೋಡು ಅಶೋಕ್ ಅನ್ನ. ಒಂಜಿ ಟವರ್ ಅನ್ನಗ್ ಕೊರ್ಲೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಅಂದೆ ಯಾನ್ ಏಪ ಕೇಂದೆ ನನಲ ಕೊರ್ತುಜೆರ್ ಅಶೋಕ್ ಅನ್ನ. ನನಲ ಕೊರ್ತುಜೆರ್. ಕತ್ತಿಯೇ ಪನೊಂದುಲ್ಲೆರ್ ಕತ್ತಿ ಅತ್ತು ಸತೀಶ್ ಅನ್ನ. ಅಶೋಕ್ ಅನ್ನೆ ಗಾಳಿ ಪನೊಂದುಲ್ಲೆರ್ ಗಾಳಿಲ್ ಅತ್ತು. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಕೊರ್ಕ ಏಪ ಕೊರ್ಪರ ಗೊತ್ತುಜ್ಜಿ. ಓ ಸರೋಜಕ್ಕ ಬತ್ತೀರ ಹಾಯ್ ಮಾತಾ ಪನೊಂದುಲ್ಲೆರ್. ಹಾಯ್ ಸರೋಜಕ್ಕ ಎಂಚಲ್ಲರ್ ಲೈವ್‌ಗ್ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್ ಸರೋಜಕ್ಕ ಲೈಕ್ ಕೊರ್ಜಾರ್ ಒಂಜಿ ಲೈಕ್ ಕೊರ್ಲಿ. ಸರೋಜಕ್ಕ ಗೊತ್ತಿಪ್ಪೊಡು ಆನ್ಸರ್. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಒಗಟುಗು ಗೊತ್ತುಂಡೆ ಸರೋಜಕ್ಕ ಆನ್ಸರ್ ಗೊತ್ತುಂಡೆ. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಹಾಯ್ ಸರೋಜಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಸರೋಜಕ್ಕನ ಒನಸಾಂಡೆ ದಾದಾ ಸ್ಪೆಷಲ್. ಒರ್ಮ ಜನ ಐಡುಡುಲ್ಲೆರ್. ಎರೆಗ್ಲ ಆನ್ಸರ್ ಗೊತ್ತಾಯ್ತು ಅಕ್ಕ. ಬೆಂಕಿ ಕಡ್ಡಿ. ಓ ಸೂಪರ್ ಅನಸೂಯಕ್ಕ ಆನ್ಸರ್ ಕೊರಿಯರ್ ಬೆಂಕಿ ಕಡ್ಡಿ. ಕರೆಕ್ಟ್ ಆನ್ಸರ್. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ ಬೆಂಕಿ ಕಡ್ಡಿ. ಅನಸೂಯಕ್ಕ ಆನ್ಸರ್ ಕೊರಿಯರ್. ಸವಿತಕ್ಕ ಬತ್ತೀರ್ ಹಾಯ್ ಅಣ್ಣಾಕ. ಹಾಯ್ ಸವಿತಕ್ಕ ಎಂಚಲ್ಲರ್ ಲೈವ್‌ಗ್ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್ ಸವಿತಕ್ಕಗ್ ಲೈಕ್ ಕೊರ್ಜಾರ್ ಒಂಜಿ ಲೈಕ್ ಕೊರ್ಲೆ. ಬನ್ನಿ ಬನ್ನಿ ಜನರೇ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ನಮಸ್ತೆ ಅಶೋಕ್ ಅನ್ನ ಪನೊಂದುಲ್ಲೆರ್ ಸರೋಜಕ್ಕ. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಟೋಪಿ ಮಾರುದ್ದ ಪೇಟ ಬೆಂಕಿ ಕಡ್ಡಿಂದ ಅನಸೂಯಕ್ಕ ಆನ್ಸರ್ ಕೊರಿಯರ್. ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಥ್ಯಾಂಕ್ ಯು. ಅನಸೂಯಕ್ಕ ಈರ್ ಅಟಿಲ್ ಕೋನೆಡುಲ್ಲಾರ ಅಂದ್ ಅಶೋಕ್ ಅನ್ನೆ ಕೇನೊಂದುಲ್ಲೆರ್. ಅನಸೂಯಕ್ಕ ಈರ್ ಅಡಿಗೆ ಕೋನೆಡುಲ್ಲಾರ ಅಂದ್ ಕೇನೊಂದುಲ್ಲೆರ್. ಆಂಡ್ ತೌತೆ ಇರೆಗ್ ದಾದೆ ಕೇನೊಂದುಲ್ಲೆರ್. ಎಂಕ್ ಗುಜ್ಜ ಸವಿತಕ್ಕ. ಹಾಯ್ ಸರೋಜಕ್ಕ ಅಂದ್ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್. ಒನಸಾಂಡು ಮೀನ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಮಾಲಿಗೆ ಮೇಲೆ ಮಲ್ಲಿಗೆ ಹೂ ಚೆಲ್ಲಿದೆ. ನೆಕ್ಸ್ಟ್ ಕ್ವೆಶ್ಚನ್. ಮಾಲಿಗೆ ಮೇಲೆ ಮಲ್ಲಿಗೆ ಹೂ ಚೆಲ್ಲಿದೆ. ಹಾಯ್ ಸವಿತಕ್ಕ ಅಂದ್ ಅಶೋಕ್ ಅನ್ನೆ ಪನೊಂದುಲ್ಲೆರ್. ಅನಸೂಯಕ್ಕ ಯಾನ್ ಒನಸ್ ಮಲ್ತೊಂದಿತ್ತೆ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಓ ಒನಸ್ ಮಲ್ತೊಂದಿತ್ತೆರ್ ಅಪಗಿರೆಗ್ ಬೆಂಕಿ ಕಡ್ಡಿ ತೋಜಿ. ಮಾಲಿಗೆ ಮೇಲೆ ಮಲ್ಲಿಗೆ ಹೂ ಚೆಲ್ಲಿದೆ. ಸವಿತಕ್ಕ ನಕ್ಷತ್ರ ಪನೊಂದುಲ್ಲೆರ್. ರಾಂಗ್ ಆನ್ಸರ್ ಸವಿತಕ್ಕ ನಕ್ಷತ್ರತ್. ಅನಸೂಯಕ್ಕ ಗುಡ್ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಮಾಲಿಗೆ ಮೇಲೆ ಮಲ್ಲಿಗೆ ಹೂ ಚೆಲ್ಲಿದೆ. ಆಕಾಶ ಪನೊಂದುಲ್ಲೆರ್ ಅನಸೂಯಕ್ಕ ಆಕಾಶತ್. ಓ ಸತೀಶ್ ಈರ್ ಪೊನ್ನು ಪಿಲಿ ಒಟ್ಟಿಗೆ ಇಜ್ಜಾರ ಇತ್ತೆ ಅಂದ್ ಸರೋಜಕ್ಕ ಕೇನೊಂದುಲ್ಲೆರ್. ಸತೀಶ್ ಅನ್ನ ಈರ್ ಪೊನ್ನು ಪಿಲಿತ್ತ ಒಟ್ಟುಗ್ ಇಜ್ಜಾರ ಅಂದಿತ್ತೆ ಸರೋಜಕ್ಕ ಕೇನೊಂದುಲ್ಲೆರ್. ಕ್ವೆಶ್ಚನ್. ಮಾಲಿಗೆ ಮೇಲೆ ಮಲ್ಲಿಗೆ ಹೂ ಚೆಲ್ಲಿದೆ. ಹಾಯ್ ಅಶೋಕ್ ಅನ್ನ ಅಂದ್ ಸವಿತಕ್ಕ ಪನೊಂದುಲ್ಲೆರ್. ಅಶೋಕ್ ಅನ್ನ ಹಾಯ್ ಪಂಡೆರ್ ಸವಿತಕ್ಕ ಇರೆಗ್. ಮಳೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಮಳೆ ಅತ್ ಆಂಡ ಮಳೆತ್ತ ಟೈಪೆ ಬೊಲ್ಪುಗ್ ಇಪ್ಪುಂಡತೆ ಅಶೋಕ್ ಅನ್ನ. ಬೊಲ್ಪುಗು ಪೂರ ಇಪ್ಪುಂಡು ಅವು ತೂವರೆ ತಿಕ್ಕುಂಡು.
ಮಂಗೂರು ಓಲುಂಡು ಸುದ್ದಿಜ್ಜಿ ಪನಂದುಲ್ಲೆ ಸರೋಜ. ಮಂಗೂರು ಚೇಚ ಮಂಗೂರು ಅಮ್ಮ ಇಜ್ಜರಿಲ್ಲಡ ಅಂಚ ಉಲ ಇಲ್ಲೇರು. ಇಜ್ಜಿಯೇ ನಾಯಿದ ಒಟ್ಟಿಗೆ ಕುಲೊಂದೆ ಪನಂದುಲ್ಲೇರು. ಸರೋಜಕ್ಕ ಪಿಲಿತ ಒಟ್ಟಿಗೆ ಇಜ್ಜರಿಗೆ ನಾಯಿದೊಟ್ಟು ಕುಲೊಂದೆಗೆ. ಅಶೋಕ್ ಅನ್ನೆ ಸವಿತಕ್ಕ ನಮಸ್ತೆ ಪನೊಂದುಲ್ಲೆರ್. ಅಶೋಕ್ ಅನ್ನೆ ಮಂಜು ಓ ಸೂಪರ್. ಮಂಜು ಇಬ್ಬನಿ ಪನ್ಪೆರ್ ಅಶೋಕ್ ಅನ್ನ ಇಬ್ಬನಿ. ಮೋಡ ಪನೊಂದುಲ್ಲೆರ್. ಮೋಡ ರಾಂಗ್ ಆನ್ಸರ್. ಪನ್ನಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಅಂದಂದು ಪಂಡಾರಿ ರಂಚ ನಾಯಿದೊಟ್ಟು ಕುಲೊಂದೆ ಅಂದ್. ಇಬ್ಬನಿ ಇಬ್ಬನಿ. ಮಾಳಿಗೆ ಮೇಲೆ ಮಲ್ಲಿಗೆ ಹೂ ಚೆಲ್ಲಿದೆ ಇಬ್ಬನಿ. ಆಯ್ತಾ ಆನ್ಸರ್ ಇಬ್ಬನಿ. ಇಬ್ಬನಿ. ಗುಡ್ ಅನ್ನ ಪನೊಂದುಲ್ಲೆರ್ ಅನುಸೂಯಕ್ಕ ಅಂದಂದು ಗುಡ್ಡು. ಅಶೋಕ್ ಅನ್ನೆ ಗುಡ್ಡು. ನೆಕ್ಸ್ಟ್ ಕ್ವಶನ್. ಒಂಟಿಗಂಬದ ಮೇಲೆ 4 ಕಾಲಿನ ಮಂಟಪ. ಅಶೋಕ್ ಅನ್ನೆ ಪನೊಂದುಲ್ಲೆರ್ ಎನ್ನ ಕಾಸು ಟೋಟಲ್ ಏತಾಂಡ್. ಅವು ಸತೀಶ್ ಅನ್ನೆ ಬರೆದಿತ್ತೆರ್ ಅಶೋಕ್ ಅನ್ನ ಆರ್ಡಕ್ಕೆ ನೋಡು. ಆರು ಬರೆದೀಪನ್ ಪುರ ಆರೆ ಲೆಕ್ಕದ ಕ್ಯಾಶ್ದ ಪುರ ಲೆಕ್ಕಾಚಾರ ಪುರ ಸತೀಶ್ ಅನ್ನ. ಅದೇ ಸತೀಶ್ ಅನ್ನ. ನೆಕ್ಸ್ಟ್ ಕ್ವಶನ್. ಒಂಟಿ ಕಂಬದ ಮೇಲೆ 4 ಕಾಲಿನ ಮಂಟಪ. ಒಂಟಿ ಕಂಬದ ಮೇಲೆ 4 ಕಾಲಿನ ಮಂಟಪ. ಸತೀಶ್ ಅನ್ನೆ ನೀರ್ಡ್ ಬಾರ್ದು ಉಪ್ಪೇರು ನೀರ್ಡ್ ಬಾರ್ದು. ನೀರ್ಡ್ ಪಾಡ್ದು ದಾದೆ ಅಶೋಕ್. ಮನೆ ಪನೊಂದುಲ್ಲೆರ್ ಅನಸೂಯಕ್ಕ ಮನೆ ಅತ್ತು. ರಾಂಗ್ ಆನ್ಸರ್. ಕಾಸು ಕೊರ್ರೆಗ್ ಪೂರ ಯಾನ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಅಂದಂದು ಕಾಸು ಕೊರ್ರೆಗ್ ಪೂರ ಸತೀಶ್ ಅನ್ನನೆ. ಸತೀಶ್ ಪೂರ ಜಾಲಿ ಮಲ್ಪುಲೆ ಕಾಸ್ ಪನೊಂದುಲ್ಲೆರ್. ಸತೀಶ್ ಪೂರ ಜಾಲಿ ಮನ್ಪುಲೆ ಕಾಸ್ ಪನೊಂದುಲ್ಲೆರ್. ಆನ್ಸರ್ ದಾದ ಕ್ವಶನ್ ದಾದ ಪಂಡ ಒಂಟಿ ಕಂಬದ ಮೇಲೆ 4 ಕಾಲಿನ ಮಂಟಪ. ಒಂಟಿ ಕಂಬದ ಮೇಲೆ 4 ಕಾಲಿನ ಮಂಟಪ. ಅಶೋಕ್ ಅನ್ನೆ ಲೈಟ್ ಕಂಬ ಪನೊಂದುಲ್ಲೆರ್. ಸತೀಶ್ ಅನ್ನೆ ಪೆರ್ಡೂರ್ಗು ಬಲೆ ಕಾಸು ಬೋಡಂಡ ಪನೊಂದುಲ್ಲೆರ್. ಪೆರ್ಡೂರ್ಗು ಬರೋಡ ಸತೀಶ್ ಅನ್ನ ಇರ್ ಪೇ ಮಲ್ಪೊಡು. ಪೆರ್ಡೂರ್ಗು ಬಾರೆಜ್. ಅಶೋಕ್ ಅನ್ನೆ ಕ್ಲೂ ಕೇಂಡೆರ್. ಪಾಯ್ಸೋಗು ಲಾಡ್ಗ್ ಪೂರ ಪಾಡ್ವೆರ್ ಅಶೋಕ್ ಅನ್ನವೆನ್. ಬರ್ಪೆ ಸತೀಶ್ ಅನ್ನ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಕ್ಲೂ ಪಂಡ ಪಾಯಸ ಲಾಡ್ಗ್ ಬೊಕ ಕೆಲವು ಪೂರ ಐಟಮ್ ಪೂರ ಪಾಡ್ವೆರ್ ಅವೆನ್. ಅನಸೂಯಕ್ಕ ಫಸ್ಟ್ ಆನ್ಸರ್ ಲವಂಗ ಅಂದ್ ಕೊರಿಯರ್. ಸೆಕೆಂಡ್ ಆನ್ಸರ್ ಸತೀಶ್ ಅನ್ನೆಲ ಲವಂಗ ಪಂತೇರ್ ಆಂಡ ಫಸ್ಟ್ ಅನಸೂಯಕ್ಕ ಪಂಡೇರು ಸತೀಶ್ ಅನ್ನ. ಈರ್ನ ಚೂರು ಲೇಟ್ ಆಂಡ್ ಅನಸೂಯಕ್ಕ ಪಂಡೇರ್ ಅಂದಿ ಅಶೋಕ್ ಅನ್ನ. ಅನಸೂಯಕ್ಕ ಫಸ್ಟ್ ಪಂಡೇರ್ ಲವಂಗ ಅಂದ್. ಸತೀಶ್ ಅನ್ನೆ ಬೊಕ್ಕ ಪನ್ನಿ ಲವಂಗ ಅಂದ್. ಐತ ಆನ್ಸರ್ ಲವಂಗ ಕರೆಕ್ಟ್. ಅಂಡ ಅನಸೂಯಕ್ಕನ ಫಸ್ಟ್ ಆನ್ಸರ್. ಕ್ಲೂ ಯಾನ್ ಕೇಂಡಿನೆ
ಕ್ಲೂ ಯಾನ್ ಕೇಂದಿನನೇ ಬತ್ತನು ಒಂದೊಂದುಲ್ಲೇರು ಅಶೋಕನ್ನೇ ಅಂದಿಗೆ ಅವು ಅಂದು ಸರಿ ಅಶೋಕನ್ನ ಕ್ಲೂ ಈರು ಕೇಂದಿನನೇ ಬತ್ತರು ಉತ್ತರ ಪಂಡೇರಾಗಲು ಆರು ಫಸ್ಟ್ ಪನ್ನಿ ಕಾಸು ಯಾನು ಕೊರ್ಪುನು ಆತ ಒಂತೆ ಕಮ್ಮಿ ಕೊರ್ಪೆ ಪನೊಂದುಲ್ಲೇರು ಅನಸೂಯ ಅಕ್ಕ ಸತೀಶನ್ನೇ ಪನೊಂದುಲ್ಲೇರು ಆರು ಫಸ್ಟ್ ಪನ್ನಿ ಕಾಸು ಯಾನ್ ಕೊರ್ಪುನಾತ ಒಂತೆ ಕಮ್ಮಿ ಕೊರ್ಕ ಪನೊಂದುಲ್ಲೇರು ಐನ್ ಮಾರ್ಕ್ ಎಂಕ್ಲೆಗನ್ನ ಪನೊಂದುಲ್ಲೇರು ಅಂದ ಅನಸೂಯ ಅಕ್ಕ ಫಸ್ಟ್ ಅನಸೂಯ ಅಕ್ಕ ಐನ್ ಆನ್ಸರ್ ಕೊರಿಯರು. ನೆಕ್ಸ್ಟ್ ಕ್ವಶನ್ ಅಂದೇ ಐನ್ ಆನ್ಸರ್ ಮಲ್ತಾರೆ ಅನಸೂಯಕ್ಕ ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು ಅಂದ ಐನೇಕ ಆನ್ಸರ್ ಕೊರಿಯರು ಅನಸೂಯಕ್ಕ. ನೆಕ್ಸ್ಟ್ ಕ್ವಶನ್ ನನ್ನ ಬಣ್ಣ ಕೆಂಪು ನಾನು ಕಪ್ಪು ನನ್ನ ಮುಟ್ಟಿದರೂ ಕಪ್ಪು. ನನ್ನ ಬಣ್ಣ ಕೆಂಪು ಆದರೆ ನಾನು ಕಪ್ಪು ನನ್ನ ಮುಟ್ಟಿದರೂ ಕಪ್ಪು. ಟೋಟಲ್ ಲಾಸ್ಟ್ ಮಲ್ಪೆ ಪನೊಂದುಲ್ಲೇರು ಸತೀಶನ್ನೇ ಟೋಟಲ್ ಲಾಸ್ಟ್ ಮಲ್ಪೆ ಪನೊಂದುಲ್ಲ ಅನ್ನ ಟೋಟಲ್ ಲಾಸ್ಟ್ ಮಲ್ಪೆರಿ ಬೊಕ್ಕ ಕಾಸು ಕೊರೋಡತ್ತ ಅಂಚ ಸತೀಶನ್ನೇ ಮಾರ್ಕ್ 0 ಪನೊಂದುಲ್ಲೇರು ಅಶೋಕನ್ನೇ. ಸತೀಶನ್ನೇ ಕೋಡೆ ಒಂಜಿ ಮಾರ್ಕ್ ಬೈದ್ಯ ಲಾಸ್ಟ್ ಒಂಜಿ ಮಾರ್ಕ್ ಬೈದಿನ ಸತೀಶ್ ಅನ್ನ ಇನಿಚೂರು ಮಿಸ್ ಆಂಡ್. ಅನಸೂಯಕ್ಕ ಮಗಲು ಮೂಜಿ ಯಾನ್ ರಡ್ಡ ಆನ್ಸರ್ ಮಲ್ತೀನಿ ಪನೊಂದುಲ್ಲೇರು ಅನಸೂಯಕ್ಕ. ಓ ಅನಸೂಯಕ್ಕನ ಮಗಲು ಮೂಜೆಕ್ ಆನ್ಸರ್ ಮಲ್ತೇರು ಅನಸೂಯಕ್ಕ ರಡ್ಡೆಕ್ ಆನ್ಸರ್ ಮಲ್ತೇರು. ಸತೀಶ್ ಅನ್ನಕ್ಕೆ ತೆಲ್ಕೆ ಬರೊಂದುಂಡು. ಅನಸೂಯ ಅಕ್ಕ ಐಟ್ಲ ಪಾಲು ಉಂಡೆ ಅಕ್ಕ ಅಂದ ಕನ್ನೆ ಪನೊಂದುಲ್ಲೇರು ಅಂದಿ ಯಾರನ್ನ ಮಗಲ್ ಪಂಡರತ್ತೆ ಅಂಚ. ಐಟ್ಲ ಪಾಲುಂಡೆ ಸವಿತಾಕಕ್ಕೆ ಏನಂದ್ಲೇರು ಅನ್ನೆ ನಿರಂತರ ತೂದು ಪನ್ಪುಣೆ ನಿರಂತರ ಮೂಲ ಇಜ್ಜಿ ಸವಿತಕ್ಕ ನಿರಂತರ ಉಂಡವು ಗಟ್ಟು ಐಟ್ಲ ಬರ್ಪುಂಡತೆ. ಓ ನಿರಂತರ ಬರ್ಪುಣ ಒಂದು ನಿರಂತರ ಹತ್ತು. ನೆಕ್ಸ್ಟ್ ಪನ್ಲೆ ಪನೊಂದುಲ್ಲೇರು ಅಶೋಕನ್ನೇ 0 ಅಂಡ ಮಲ್ಲೆಜ್ಜಿ ಕಾಸು ಎನಡ ಇಪ್ಪುನು ಆತ ಕೊರ್ರೆಗ್ ಪನೊಂದುಲ್ಲೇರು ಸತೀಶನ್ನೇ ಕಾಸು ಎನಡ ಇಪ್ಪುನತೆ ಕೊರ್ರಗಂದು. ನೆಕ್ಸ್ಟ್ ನನ್ನ ಬಣ್ಣ ಕೆಂಪು ನಾನು ಕಪ್ಪು ನನ್ನ ಮುಟ್ಟಿದರೂ ಕಪ್ಪು ನಾನು ಯಾರು. ಅನಸೂಯಕ್ಕ ಪನೊಂದುಲ್ಲೇರು ಪೊಕ್ಕಡೆ ಪಂಡ್ರ ಬಲ್ಲಿ ಅತ್ತೆ ಅನ್ನ ಪನೊಂದುಲ್ಲೇರು ಅನಸೂಯಕ್ಕ ಅಂದ ಪೊಕ್ಕಡೆ ಪಂಡ್ರ ಬಲ್ಲಿ. ಪೊಕ್ಕಡೆ ಪಂಡ್ರ ಬಲ್ಲಿ ಅಶೋಕನ್ನೇ ದೊಡ್ಡು ಅನಸೂಯಕ್ಕ ಪನೊಂದುಲ್ಲೇರು. ಬಿಸಲು ಎಲ್ಲ ಕರಿಲ ಪನೊಂದುಲ್ಲೇರು ಸವಿತಕ್ಕ 10 ಸವಿತಕ್ಕ ಬಿಸಲೆಲ್ಲ ಕರಿಲ 10. ಆನ್ಸರ್ ರಾಂಗ್ ಗೆಂಡ ಪನೊಂದುಲ್ಲೇರು ಸತೀಶನ್ನೇ ಸತೀಶನ್ನ ಗೆಂಡ ಅಂದೆ ಪನೋಲಿ. ಓ ಸತೀಶನ್ನೇ ಕರೆಕ್ಟ್ ಪಂಡೇರು ಬೆಂಕಿ ಅವು ಗೆಂಡ ಪಂಡೇರು ಇಪ್ಪಡು ಸತೀಶನ್ನೇ ಆನ್ಸರ್ ಕೊರಿಯರು ಫಸ್ಟ್ಗ್. ಅವೇ ನನ್ನ ಬಣ್ಣ ಕೆಂಪು ನಾನು ಕಪ್ಪು ನನ್ನ ಮುಟ್ಟಿದರೂ ಕಪ್ಪು ಗೆಂಡ ಬೆಂಕಿ ಕರೆಕ್ಟ್ ಸತೀಶನ್ನ ಅವೇ ಇರೊಂಜಿ ಆನ್ಸರ್ ಕೊರಿಯರು. ಅಶೋಕನ್ನೇ ಮೈ ಪನೊಂದುಲ್ಲೇರು ಅನಸೂಯಕ್ಕ ಗುಡ್ಡನ್ನ ಪನೊಂದುಲ್ಲೇರು ಸತೀಶನ್ನೇ ತೆಲ್ತೊಂದುಲ್ಲೇರು. ಸತೀಶನ್ನೇ ಆನ್ಸರ್ ಕೊರಿಯರು ಕರೆಕ್ಟ್ ಆನ್ಸರ್ ಗುಡ್ ಸತೀಶನ್ನ.
ಸತೀಶನ್ನೇ ಹುಷಾರುಳ್ಳೇರು. ಬಿರಿಯಾನಿ ತಿಕ್ಕು ಅಂದು ಸತೀಶ್ ಅಣ್ಣನ ಅಂದಂದು ಸತೀಶ್ ಅಣ್ಣನ ಬಿರಿಯಾನಿ ತಿಕ್ಕೊಂಡಿ. ಸತೀಶ್ ಅಣ್ಣನ ಬಿರಿಯಾನಿ ತಿಕ್ಕೊಂಡು ಸವಿತಾಕ ಗುಡ್ ನೈಟ್ ಪನ್ನೊಂದುಲ್ಲೇರು. ಸವಿತಾಕ ಪಿದ್ದಾಡ್ಯಾರ. ಓಕೆ ಓಕೆ ಸವಿತಾಕ ಇಟ್ಬಿಟ್ಟು ಲೈಕ್ ಬರ್ತಾರು. ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ಲ ಗುಡ್ ನೈಟ್ ಬಾಯ್. ನನ್ನ ಜೀರೋ ಪಂಡೆ ಎಂಕ್ ಸತೀಶ್ ಅನ್ನೆ ಪನ್ನೊಂದುಲ್ಲೇರು. ನನ್ನ ಜೀರೋ ಪನಡೆ ಎಂಕ್ ಪನ್ನೊಂದುಲ್ಲೇರು ಸತೀಶ್ ಅನ್ನೆ. ನನ್ನ ಜೀರೋ ಪನರ ಬಲ್ಲಿಗೆ ಸತೀಶ್ ಅನ್ನೆ ಪನ್ನೊಂದುಲ್ಲೇರು. ಅಶೋಕ್ ಅನ್ನೆ ಸತೀಶ್ ಅನ್ನ ಗುಡ್ ಪನ್ನೊಂದುಲ್ಲೇರು. ಅಶೋಕ್ ಅನ್ನೆಲ ಸವಿತಕ್ಕ ಗುಡ್ ನೈಟ್ ಪನ್ನೊಂದುಲ್ಲೇರು. ಅನಸೂಯಕ್ಕ ಅಂದನ್ ಸವಿತಕ್ಕ ಗುಡ್ ನೈಟ್. ಸತೀಶ್ ಅನ್ನ ಡನ್. ಅಶೋಕ್ ಅನ್ನೆ ಸವಿತಾ ಅಕ್ಕ ಗುಡ್ ನೈಟ್ ಪನ್ನೊಂದುಲ್ಲೇರು. ಅಶೋಕ್ ಅನ್ನೆಲ ನೆಕ್ಸ್ಟ್ ಕ್ವಶನ್. ಸೂಜಿಯಷ್ಟು ಸಣ್ಣ ಕಾಗೆಯಂತ ಬಣ್ಣ. ನೆಕ್ಸ್ಟ್ ಕ್ವಶನ್. ಸೂಜಿಯಷ್ಟು ಸಣ್ಣ ಕಾಗೆಯಂತ ಬಣ್ಣ. ಅರ್ಧ kg ಕೋರಿದ ಬಿರಿಯಾನಿ ಪನ್ನೊಂದುಲ್ಲೇರು. ಅಶೋಕ್ ಅನ್ನೆ ನಂದಂದು ಸತೀಶ್ ಅನ್ನಾಗ ಅರೆ 1/4 kg ಯಾವಿಗೆ 1/4 kg ಬಿರಿಯಾನಿ ಯಾವ ಅಶೋಕ್ ಅನ್ನ ಸತೀಶ್ ಅನ್ನಾಗ. ಅನಸೂಯ ಅಕ್ಕ ಸಾಸಿವೆ ಪನ್ನೊಂದುಲ್ಲೇರು. ಸಾಸಿವೆ ಹತ್ತು. ರಾಂಗ್ ಆನ್ಸರ್ ಸಾಸಿವೆ ಹತ್ತು. ಶರತ್ ಬಿ ಎಂ ದಾದಾ ಸುಂದರಣ್ಣ ಇರು ಏನನ್ ಮಂಗೆ ಮಂತರತ್ತೆ ಇರು ಪನೊಂದು ಇಜ್ಜಿ ಶರತ್ ಅನ್ನ ಇರೇನು ಮಂಗೆ ಮಲ್ತಿ ಜಾತಿ ಇರು ಲೈವ್ಗೆ ಬರಂದೇ ಇಜ್ಜರತ್ತೆ ಇರೇನು ಒಲ್ತು ಮಂಗೆ ಮಲ್ಪಿನಿ ದೂರ ಪೋದಿತ್ತಾರೆ ಇರು. ಶರತ್ ಅನ್ನ ಲೈವ್ಗೆ ಸ್ವಾಗತ. ವನಸಾಂಡೆ ದಾದಾ ಸ್ಪೆಷಲ್ ಶರತ್ ಅನ್ನ ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲಿ ಶರತ್ ಅನ್ನ. ಸತೀಶ್ ಅಣ್ಣ ತೆಲ್ಕೆ ಅರ್ಪಣ ದಾದೆಗೆ. ಸೂಜಿಯಷ್ಟು ಸಣ್ಣ ಕಾಗೆಯಂತಹ ಬಣ್ಣ. ಸೂಜಿಯಷ್ಟು ಸಣ್ಣ ಕಾಗೆಯಂತಹ ಬಣ್ಣ ಏರೇ ಗೊತ್ತುಂಡ ಆನ್ಸರ್. ಶರತನ್ನ ಲೈಕ್ ಕೊರಿಯರ. ಹಾಯ್ ಎಂಚವುಲ್ಲರ್ ಮಾತೆಲ್ಲ ನಮಸ್ಕಾರ ಪನೊಂದುಲ್ಲೇರು ಸವಿತಕ್ಕ. ನಮಸ್ತೆ ಸವಿತಕ್ಕ ಲೈವ್ಗೆ ಸ್ವಾಗತ. ಎಂಚಲ್ಲರ್ ಸವಿತಕ್ಕ ವನಸಂಡೆ ದಾದಾ ಸ್ಪೆಷಲ್ ಲೈವ್ ಸ್ವಾಗತ ಎರೆಗ್ ಎಂಕ್ಲು ಪ್ರೋ ಹುಷಾರುಲ್ಲ ಸವಿತಕ್ಕ ಈರ್ ಎಂಚಲ್ಲರು ಈರ್ನ ವನಸಾಂಡೆ ಸವಿತಕ್ಕ ದಾದಾ ಸ್ಪೆಷಲ್. ಶರತ್ತನ್ನೆ ಯಾನ್ ಮುರಾಣಿ ಒಂಜಿ ಅಂಜಲ್ ಕೈಟ್ ಪತ್ತೆದು ಮುರಾಣಿ ಕುಡ್ಲಾಡ್ ತಿರ್ಗಿನೇ ಬತ್ತನು ಪನೊಂದುಲ್ಲೇರು. ದಾಯ್ ಅಂಜಲ್ ಕೈಟ್ ಬತ್ತನ ತಿರ್ಗಿನಿ ಶರತನ್ನ ಎರೆಗ್ಲ ಕೊರ್ರೆ ಎತ್ತಂಡೆ ಅಂಜಲ್. ಅನಸೂಯ ಅಕ್ಕ ನಮಸ್ಕಾರ ಅಕ್ಕ ಪನೊಂದುಲ್ಲೇರು. ಸವಿತಕ್ಕ ನಮಸ್ಕಾರ ಅಕ್ಕ ಪನೊಂದುಲ್ಲೇರು ಅನಸೂಯ ಅಕ್ಕ. ಶರತ್ತನ ಈರ್ ಕುಡ್ಲಾಗ್ ಬರ್ಪೆ ಪಂಡದು ಏನನ್ ಮಂಗೆ ಮಂತಿನತ್ತ ಪನೊಂದು ಯಾನೇಪ ಕುಡ್ಲಾಗ್ ಬರ್ಪೇವಂತೆ ಶರತ್ತನ್ನ ಯಾನ್ ಕುಡ್ಲ ಬರ್ಪೇವಂತಿಜ್ಜಿ ಈರು ಅಂಜಲ್ ಪತ್ತೊಂದು ದಾಯಿ ತಿರ್ಗ್ಯಾರು. ಏನಡ ಪಾತೆರು ನಾ ಸವಿತಕ್ಕನ ಪನೊಂದುಲ್ಲೇರು ಸತೀಶ್ ಅನ್ನ ಎಂದಂದು ಎರಡ ಪಾತೆರು ನನ್ನೇ ಸವಿತಕ್ಕ. ಸವಿತಾ ಅಕ್ಕ ಪನ್ಪೇರ ಆನ್ಸರ್. ಅನಸೂಯ ಅಶೋಕನ್ ಅನಸೂಯ ಅಕ್ಕ ಪನೊಂದುಲ್ಲೇರು. ಸವಿತಾ ಅಕ್ಕ ಆನ್ಸರ್ ಪನ್ಪೇರು ಪನೊಂದುಲ್ಲೇರು. ಹಾಯ್ ಶರತ್ ಅನ್ನಂದು ಅಶೋಕನ್ನೇ ಪನೊಂದುಲ್ಲೇರು. ಅವೇ ಎನ್ನ ಕ್ವಶನ್. ಸೂಜಿಯಷ್ಟು ಸಣ್ಣ ಕಾಗೆಯಂತಹ ಬಣ್ಣ. ಲೈಕ್ ಏರ್ ಕೊಡ್ಜಾರು ಲೈಕ್ ಕೊರ್ಲಿ. ಸವಿತಕ್ಕ ಯಾನ್ಲ ಹುಷಾರುಲ್ಲೆ ಅನ್ನ ವನಸಾಂಡು ಅನ್ನ ಪನೊಂದು ದಾದಾ ಸ್ಪೆಷಲ್ ಸವಿತಕ್ಕಗ್ ನಾನ್ ವೆಜ್ ಸವಿತಕ್ಕ. ಎಕಡ್ ಬೈದಿನಿ ವೆಜ್ ಸವಿತಕ್ಕ. ಎಕಡೆ ಇತ್ತೀನಿ ವೆಜ್ ಸವಿತಕ್ಕ ಇತ್ತೆ ಬತ್ತೀನಿ ನಾನ್ ವೆಜ್ ಸವಿತಕ್ಕ. ಹಾಯ್ ಸವಿತಕ್ಕ ಪನೊಂದುಲ್ಲೇರು ಅಶೋಕನ್ನೆಲ್ಲ. ಎನ್ನ ಕ್ವಶನ್ ಗೊತ್ತಾಂಡತ್ತೆ. ಸೂಜಿಯಷ್ಟು ಸಣ್ಣ ಕಾಗೆಯ ಬಣ್ಣ.
ಎರೆಗಂಡಲ ಆನ್ಸರ್ ಗೊತ್ತಿತ್ತಿನ ಪಲ್ಲೆ ಸತೀಶನ್ನೇ ಇಲ್ಲಾಡು ಇಪ್ಪುಂಡವು ಕೇನೊಂದುಲ್ಲೇರು. ಅವು ನಮ್ಮನೊಟ್ಟಿಗೆ ಇಪ್ಪುಂಡು ಸತೀಶನ್ನ. ನಮ ಇಲ್ಲಾಡಿತ್ತಂಡ ನಮ್ಮನೊಟ್ಟಿಗೆ ಇಪ್ಪುಂಡು ಅವು ನಮ ಓಲ್ಪೋಯ ಅವ್ಲ ಇಪ್ಪುಂಡು ನಮ್ಮನೊಟ್ಟಿಗೆ ಇಪ್ಪುಂಡು. ನಮ ಒಡೆ ಪೋಯ ಅವ್ಲು ಅಲ್ಪ ಇಪ್ಪುಂಡು ಪೋಯಿನಾಟೆ ಬರ್ಪುಂಡು. ನೆರಳು ಪನೊಂದುಲ್ಲೆರ್ ಅಶೋಕನ್ನೇ ನೆರಳು ಅಲ್ಲ. ರಾಂಗ್ ಆನ್ಸರ್. ಸೂಜಿಯಷ್ಟು ಸಣ್ಣ ಕಾಗೆಯಂತಹ ಬಣ್ಣ. ನಾನು ಯಾರು? ನಮಸ್ಕಾರ ಸತೀಶಣ್ಣ. ಹಾಯ್ ಅಶೋಕಣ್ಣ. ಹಾಯ್ ಅನಸೂಯಕ್ಕ ಅಂದು ಒಟ್ಟಿಗೆ ಪನೊಂದುಲ್ಲೆರ್ ಸವಿತಕ್ಕ. ನಮಸ್ಕಾರ ಸತೀಶಣ್ಣ. ಹಾಯ್ ಅಶೋಕಣ್ಣ. ಹಾಯ್ ಅನಸೂಯಕ್ಕ ಪಂಡೇರ್. ಅಶೋಕನ್ನೇ ಪೇನ್ ಹತ್ತು ಅಶೋಕಣ್ಣ. ಸತೀಶನ್ನೇ ಕೂಜಾಲ್ ಪನೊಂದುಲ್ಲೆರ್. ಓಕೆ ಓಕೆ ಕೂದಲು ಇತ್ತೆ ಸತೀಶನ್ನೇ ಫಸ್ಟ್ ಆನ್ಸರ್ ಪಂಡೇರು ಕೂಜಾಲೆಂದು. ಅನಸೂಯಕ್ಕ ಬೊಕ್ಕ ಕೂದಲು ಪಂಡೇರು ಫಸ್ಟ್ ಸತೀಶನ್ನೇ ಪನ್ನಿ. ಗುಡ್ ಸತೀಶಣ್ಣ. ಚೂರ್ ಮಿಸ್ಟೇಕ್ ಆಂಡತೆ. ಅನಸೂಯಕ್ಕ ನೆಕ್ಸ್ಟ್ ಬನ್ನಿ, ಸತೀಶನ್ನೇ ಫಸ್ಟ್ ಬನ್ನಿ ಕೂಜಾಲೆಂದು. ಆಯ್ತ ಉತ್ತರ ಕೂಜಾಲೆ. ಹಾಯ್ ಸವಿತಕ್ಕ. ಅಡ್ಡಬೂರಿಯ ಪನೊಂದುಲ್ಲೆರ್ ಸತೀಶನ್ನೇ. ಅನಸೂಯಕ್ಕ ಪನೊಂದುಲ್ಲೆರ್ ಅನ್ನೇ ಪಂಡೇರ್ ಅಂದ ಅನ್ನೇ ಪಂಡೇರು ಸತೀಶನ್ನೇ ಪಂಡೇರು. ಸತೀಶನ್ನ ಭಯಂಕರ ಅಂದ ಅಶೋಕನ್ನೇ ಪನೊಂದುಲ್ಲೇರ್. ಅನಸೂಯಕ್ಕ ಬರೇನಗ ಲೇಟ್ ಆಂಡ್ ಪನೊಂದುಲ್ಲೇರ್. ಓ ಇರ್ ಬರೇನಗ ಲೇಟ್ ಆಂಡೆ ಆರ್ ಎಕಡೆ ಆರ್ ಪಂಡೇರತ್ತೆ ಆನ್ ಬರೇನಗ ಲೇಟ್ ಆಂಡ್ ಇತ್ತೆ ಈರ್ ಬರೇನಗ ಲೇಟ್ ಆಂಡತೆ. ಓ ಅಂಚ. ಸತೀಶನ್ನೇ ಅಂದೇ ಅನಸೂಯಕ್ಕ ಪನೊಂದುಲ್ಲೆರ್ ಅಂದ ಆರ್ ಬರೇನಗ ಲೇಟ್ ಆಂಡ್ ಇರ್ ಬೇಗ ಬರೆಯರತ್ತೆ ಸತೀಶನ್ನ. ಎಕಡೆ ಪಂಡೇರತ್ತೆ ಸತೀಶನ್ನೇ 0 ಒಂದು ಐಕಾರ್ ಪನ್ನಿ. ಐಕ್ ಪನ್ಯಾರು. ಅಶೋಕನ್ನೇ ಪನೊಂದುಲ್ಲೆರ್ ಅನಸೂಯಕ್ಕ ಪೆನ್ ಪತ್ತಿಜಿ ಅಕ್ಕ ಪನೊಂದುಲ್ಲೆರ್ ಬರೇನಗ ಲೇಟ್ ಆಂಡ್ ಪಂಡೇರತ್ತೆ ಐಕ್ ಪೆನ್ ಪತ್ತಿಜಿ ಅಕ್ಕಂದು ಅಶೋಕನ್ನೇ ಕೇನೊಂದುಲ್ಲೇರ್. ರಡ್ಡಾಂಡ್ ಸತೀಶನ್ನ ಬಿರಿಯಾನಿ ಅಂದಿಯ ಸತೀಶನ್ನ. ಅನಸೂಯಕ್ಕ ಪಂಡೇರ್ದು ರಡ್ಡ್ ಬಿರಿಯಾನಿ ಆಂಡಿರೇಗ್ ಬೇಗ ಲಕ್ಕಲೆ ಅನ್ನ ಬೊಕ್ಕ ಬೆರಿಬೇನೆ ಆಪುಂಡು ಪನೊಡ್ಚಿ. ಸತೀಶನ್ನ ಬೇಗ ಲಕ್ಕೊಡಿಗೆ ಬೊಕ್ಕ ಬೆರಿಬೇನೆ ಆಪುಂಡು ಪನೊಡ್ಚಿ ಎಂದು ಸವಿತಕ್ಕ ಪನೊಂದುಲ್ಲೇರ್. ಯಾನ್ ಮಂಡೆ ಕಿರ್ಮೊಂದು ಇತ್ತೆ ಅಂಚ ನೆನಪಾಂಡ್ ಬೇಗ ಪನೊಂದುಲ್ಲೇರ್. ಓ ಸತೀಶನ್ನೇ ಮಂಡೆ ಕಿರ್ಮೊಂದು ಇತ್ತೆರಿಗೆ ಅಂಚ ಬೇಗ ನೆನಪಾಂಡ್ ಕೂಜಾಲೆಂದು. ಬೆರಿಬೇನೆ ಜೋರು ಉಂಡು ಸವಿತಕ್ಕ ಪನೊಂದುಲ್ಲೇರ್ ಸತೀಶನ್ನೇ. ನೆಕ್ಸ್ಟ್ ಕ್ವಶನ್. ನೀರುಂಟು ಜನರು ಊರುಂಟು ಜನರಿಲ್ಲ. ನದಿಯುಂಟು ನೀರಿಲ್ಲ. ಪರ್ವತ ಉಂಟು ಏರುವವರಿಲ್ಲ. ದಾರಿಯುಂಟು ವಾಹನ ಇಲ್ಲ. ಹಾಗಾದರೆ ನಾನು ಯಾರು? ಅನಸೂಯಕ್ಕ ಅಂದೇ ಪನೊಂದುಲ್ಲೇರ್. ಸವಿತಕ್ಕ ಅಂದೇ ಪನೊಂದುಲ್ಲೇರ್. ಊರುಂಟು ಜನರಿಲ್ಲ. ನದಿಯುಂಟು ನೀರು ಇಲ್ಲವೇ ಇಲ್ಲ. ಪರ್ವತ ಉಂಟು ಏರುವವರಿಲ್ಲ. ದಾರಿಯುಂಟು ವಾಹನ ಇಲ್ಲ. ನಾನು ಯಾರು? ಅಶೋಕನ್ನ ಇತ್ತೆ ಥರೆ ಪನೊಂದುಲ್ಲೇರ್. ಎಕಡ್ದ ಆನ್ಸರ್ te ಎಕಡ್ದ ಆನ್ಸರ್ ಅಂದ ಅಶೋಕನ್ನ ತರೆ ಕೂಜಲ್ ಇರಿತ್ತೆ ಪನೊಂದುಲ್ಲೆರ್ ಅವು ಮುಗ್ಗಿಡ್ ಬುಕ್ಕು ವರ ಎಂಕ್ ಕೊರ್ಲೆ ಅವು ಎಲ್ಲೆ ಪಿರ ಕೊರ್ಪೆ ಪನೊಂದುಲ್ಲೇರ್ ಸತೀಶನ್ನೇ. ಓ ಇರೆ ಓ ಬುಕ್ ಕೊರೊಡು ಸತೀಶನ್ನ ಬಾಲಮಂಗಲ ಅವೆ. ಸತೀಶನ್ನ ಬಾಲಮಂಗಲ ಇತ್ತನತೆ ಅವ್ವ ಅವೇ ಬುಕ್ಕು ವರ ಎಂಕ್ ಕೊರ್ಲೆ ಅವು ಎಲ್ಲೆ ಪಿರ ಕೊರ್ಪೆ ಪನೊಂದುಲ್ಲೇರ್ ಸತೀಶನ್ನೇ. ಒಲ್ಲ ಪಿರ ಕೊರ್ಜಾರ್ಡ.
ಡಿಂಗನ ಕೊರ್ಲೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಸತೀಶ್ ಅಣ್ಣ ಇರೇಗ್ ಡಿಂಗನ ಮತ್ತೆ ಡಿಂಗನ ಅಶೋಕ್ ಅನ್ನೆ ಪನೊಂದುಲ್ಲೆರ್ ಡಿಂಗನ ಕೊರ್ಲೆ ಅಂದ್. ಸತೀಶ್ ಅಣ್ಣ ಡಿಂಗನಾವೆ ಪ್ರಶ್ನೆದಾಗೆ ಪ್ರಶ್ನೆದ ಬುಕ್ ಕೊರೋಡ ಐಟ್ ಡಿಂಗನ ಐಟ್ಲ ಉಂಡು ಪ್ರಶ್ನೆ ಡಿಂಗೆಲ ಪ್ರಶ್ನೆಗೆ ಏನು ಎತ್ತ. ಡಿಂಗ ಅಂಚ ಬಂಡ ದಾದಾಗೆ ಡಿಂಗನ ಕೊರ್ಲೆ ಬಂಡ ಬಾಲಮಂಗಲ ತೂತು ಜರೆ ಸತೀಶ್ ಅಣ್ಣ ಇರ್ರಿ. ಜೋಯಿರ ಈರೆ ದಾದೆ ಅಶೋಕ್ ಅಣ್ಣ ಜೋಯಿಸರ ಈರೆ ಅರೆ ಡಿಂಗನ ಬಂಡ ದಾದೆ ಎಂದು ಕೇಂಡೇರ್ ಸತೀಶ್ ಅಣ್ಣ. ಅರೆ ಡಿಂಗನ ತೂತು ಜೇರ್ಗೆ ಬಾಲಮಂಗಲೋಡು ಬಾಲಮಂಗಳ ಡಿಂಗನ ತೂತು ಜೇರ್ಗೆ ಪಿರ ಕೇನ್ಲೆ ಪನಂದುಲ್ಲೆರ್ ಅನಸೂಯ ಅಕ್ಕ. ಅನಸೂಯ ಅಕ್ಕ ಕೇಂಡೇನೆ ಕಡು ಬೊಕ ಬೇತೆನೆ ಪಾತೆರ್ಯ. ಊರುಂಟು ಜನರಿಲ್ಲ, ನದಿಯುಂಟು ನೀರಿಲ್ಲ, ಪರ್ವತ ಉಂಟು ಏರುವವರಿಲ್ಲ, ದಾರಿಯುಂಟು ವಾಹನವಿಲ್ಲ, ಹಾಗಾದರೆ ನಾನ್ಯಾರು? ಸತೀಶ್ ಅನ್ನೆ ಅವು ತೂತೆ ಪನೊಂದುಲ್ಲೆರ್ ಅವ್ವೆ ಪನ್ನಿಯೇ ಸತೀಶ್ ಅಣ್ಣ ಅವ್ವೆ ಪನ್ನಿ ಡಿಂಗನ. ಅವೇ ನೆಕ್ಸ್ಟ್ ಕ್ವಶನ್. ಊರುಂಟು ಜನರಿಲ್ಲ, ನದಿಯುಂಟು ನೀರಿಲ್ಲ, ಪರ್ವತ ಉಂಟು ಏರುವವರಿಲ್ಲ, ದಾರಿಯುಂಟು ವಾಹನವಿಲ್ಲ, ಹಾಗಾದರೆ ನಾನು ಯಾರು? ಅಶೋಕನ್ನೆ ಬಾಯಿ ಪನೊಂದುಲ್ಲೆರ್ ಬಾಯಿ ಅಲ್ಲ ಅಶೋಕನ್ನ ಕ್ಲೂ ಪನೊಂದುಲ್ಲೆರ್. ಒಂದೇ ಕೋಡೆಂಜಿ ಒಂದೇ ಆನ್ಸರ್ ಕೇಂದೇನ್. ಅನಸೂಯಕ ಪಿದಾಡಿಯರ್ ಗುಡ್ ನೈಟ್ ಅನ್ನ ಮಾತ್ರೆಗ್ಲ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ಅನಸೂಯಕ ಐತ್ ಪೊರ್ತು ಬರ್ತದೆ ಲೈವ್ ಬತ್ ಸಪೋರ್ಟ್ ಮಲ್ತಾರ. ಕೆಲವು ಆನ್ಸರ್ ಐನ ಆನ್ಸರ್ ಕೊರಿಯರ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಐನಕ್ ಆನ್ಸರ್ ಕೊರಿಯರ್ ಇಂಗ್ಲ ಸಪೋರ್ಟ್ ಮಲ್ತಾರ ಮಾತೆರೆಗ್ಲ ಬಾಯ್. ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಓಕೆ ಓಕೆ ಅನಸೂಯಕ್ಕ ಬಾಯ್. ಗುಡ್ ನೈಟ್ ಅನಸೂಯಕ್ಕಂದ್ ಅಶೋಕನೆ ಪನೊಂದುಲ್ಲೆರ್. ಗುಡ್ ನೈಟ್ ಅನಸೂಯಕ್ಕಂದ್ ಸತೀಶನೆಲ್ಲ ಪನೊಂದುಲ್ಲೆರ್. ಊರುಂಟು ಜನರಿಲ್ಲ, ನದಿಯುಂಟು ನೀರಿಲ್ಲ, ಪರ್ವತ ಉಂಟು ಏರುವವರಿಲ್ಲ, ದಾರಿಯುಂಟು ವಾಹನವಿಲ್ಲ, ಹಾಗಾದರೆ ನಾನು ಯಾರು? ಕಾಸು ಎಲ್ಲೆ ಕೊರ್ಪೆ ಅನಸೂಯಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅನಸೂಯಕ್ಕ ಕಾಸು ಎಲ್ಲೆ ಕೊರ್ಪೆರ್ಗೆ ಅವೆ ಕ್ಲೂ ಕೊರ್ಲೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಕೋಡೆಲ ಒಂದೇ ಒಂಜಿ ಕ್ವಶನ್ ಇತ್ತುಂಡು ಒಂದೇ ಟೈಪ್ದ ಐಕ ಆನ್ಸರ್ ಅವ್ವೆ. ಕೋಡೆದ ಆನ್ಸರೇ ನೆಕ್ಲ ಆಪುಂಡೆನಿ. ಶಾಲೆಡ್ ಉಂಡು ಪಂಟೆತ ಕೋಡೆನ್. ಕಾಸು ಬೋಡಾಂಡ ಲಾಸ್ಟ್ ಮುಟ್ಟ ಉಂತೊಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಬೊಡ್ಚಿ ಸತೀಶ್ ಅಣ್ಣ ಕಾಸು ಎಲ್ಲೆ ಕೊರ್ಲಿ ಲಾಸ್ಟ್ ಮುಟ್ಟ ಉಂತುನ್ ಬೊಡ್ಚವೆ. ಅರೆ ಬೊಕ್ಕ ಪೇ ಮಲ್ಪುಗ ಕಾಸು ಪಾಪ ಆರು ದೂರಡ್ ಉಲ್ಲೆರ್ ಆರು ಕೇರಳ ಬರಿಟುಲ್ಲೆರ್. ಅಶೋಕ್ ಅಣ್ಣ ಮ್ಯಾಪ್ ಪನೊಂದುಲ್ಲೆರ್. ಓಕೆ ಓಕೆ ಭೂಪಟ ಕರೆಕ್ಟ್ ಅಶೋಕ್ ಅಣ್ಣ. ಭೂಪಟ ಅಶೋಕ್ ಅಣ್ಣ ಆನ್ಸರ್ ಕೊರಿಯರ್ ಭೂಪಟ ಅಂದ್ ಕರೆಕ್ಟ್ ಆನ್ಸರ್ ಭೂಪಟ. ಇಡೆಗ್ ಎಂಡ್ ಮಲ್ಪ ಕತೆ ಭೂಪಟ ಮ್ಯಾಪ್ ಅವ್ವೆ ಸತೀಶ್ ಅಣ್ಣ ಅವ್ವೆ ಪನ ಅಶೋಕ್ ಅನ್ನೆ ಭೂಪಟ ಅಂದ ಅವ್ವೆ ಅವ್ವೆ. ಓಕೆ ಓಕೆ ಭೂಪಟ. ನಾನು ಯಾನ್ಲ ಲೈವ್ ಎಂಡ್ ಮಲ್ಪೆ ಬಾಯ್ ಮಾತೆರೆಗ್ಲ ಈತ್ ಪೊರ್ತು ಲೈವ್ ಬತ್ ಸಪೋರ್ಟ್ ಮಲ್ತಾರ್. ಗುಡ್ ನೈಟ್ ಮಾತೆರೆಗ್ಲ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಅನಸೂಯಕ್ಕ ಪಿದಾಡಿಯರ್. ಸತೀಶ್ ಅನ್ನೆ ಒಂಜಿ ಮಾರ್ಕ್ ಪನೊಂದುಲ್ಲೆರ್ ಅಂದಂದ ಅಶೋಕ್ ಅನ್ನಗ ಒಂಜಿ ಮಾರ್ಕ್. ಕಾಸು ಬೊಡ್ಚಿ ಅನ್ನ ಎಲ್ಲೆ ಬಲೆ ನಮ್ಮ ಮಂದಿರಗ್ ಜೋಕ್ಲೆಗ್ ಆಟ ಉಂಡು ಬಲೆ ಮಾತೆರ್ಲ ಎಲ್ಲೆ ಲೈವ್ ತಿಕ್ಕರೆ ಆಪುಜಿ ಅನ್ನ
ಗಮ್ಮತ್ ಉಂಡು ಮಂದಿರಡ್ ಪನೊಂದು ಓಕೆ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್ ಮಂದಿರಡ್ ಆಟೋ ಉಂಡಿಗೆ ಯಾರನ ಜೋಕುಲ್ನ ಆಟೋ ಉಂಡಿಗೆ ಮಾತೆರ್ಲ ಆಟೋಗ್ ಪೋಡಿಗೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಓಕೆ ಓಕೆ ಅನಸೂಯ ಅಕ್ಕ ಬರ್ಕ ಬರ್ಕ. ಬಾಯ್ ಗುಡ್ ನೈಟ್ ಸತೀಶ್ ಅಣ್ಣ ಸುರೇಂದ್ರ ಅಣ್ಣ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಓಕೆ ಅಶೋಕ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಅಶೋಕ್ ಅಣ್ಣೆ ರಡ್ಡ್ ಮಾರ್ಕ್ ಪನೊಂದುಲ್ಲೆರ್ ಅಂದಂದು ರಡ್ಡ್ ಮಾರ್ಕ್. ಸತೀಶ್ ಅಣ್ಣೆ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಲೈಕ್ ಮಲ್ತೆರ್. ಓಕೆ ಮಾತೆರೆಗ್ಲ ಗುಡ್ ನೈಟ್. ಅನಸೂಯ ಅಕ್ಕ ನಾ ಊರುಗೆಲ್ಲ ಪೋಡ್ಗೆ ಮಾತೆರ್ಲ ಆಟೋ ಉಂಡಿಗೆ. ಓಕೆ ಓಕೆ ಅನಸೂಯ ಅಕ್ಕ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಓಕೆ ಓಕೆ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್. ಅನ್ನನ ಲೈವ್ ಎಂಡ್ ಮಲ್ಪೆ. ಎಲ್ಲೆ ತಿಕ್ಕ ಎಲ್ಲೆ ಬಲೆ ಮಾತೆರ್ಲ ಮಾತೆರೆಗ್ಲ ಧನ್ಯವಾದ.